ಮಾತೆರೆಗ್ಲ ನಮಸ್ಕಾರ. ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ. ಇನಿತ ವೀಡಿಯೋಡು ತುಳುನಾಡುದಕ್ಲೆನ ಪ್ರಿಯವಾಯಿನ ಮೂಡೆಲ ಪೇರ್ಲ ಮಲ್ತೊಂದುಲ್ಲೆ. ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ನೆಕ್ಕೊಂಜಿ ಮುಲ್ಪ ಒಂಜಿ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ಲ ಪಾಡೊಂದುಲ್ಲೆ. ಅವು ದಾದ ಅಂದಲ ತೂಲೆ. ಮೂಡೆ ಮಸ್ತ್ ಸಾಫ್ಟ್ ಆದ್ ಬರ್ಪುಂಡು. ಮುಲ್ಪ ಒಂಜಿ ಲೋಟೆ ಉರ್ದುನಿಯಾನ್ ಬೊದೊಲ್ಯರೆ ಪಾಡ್ದಿತ್ತೆ. 4-5 ಗಂಟೆ ಬೊದೊಲುಂಡ ಯಾವುಂಡು. ಅಂಚನೆ ಒಂಜಿ ಲೋಟೆ ಉರ್ದುಗು 4 ಲೋಟೆ ಅರಿ ದೆತ್ತೊಂದೆ. ಮುಲ್ಪ ತುಲೆ ಅರಿನ್ಲ ಶೋಕು ಲುಂಬುದು ಪೂರ ರೆಡಿ ಮಲ್ತದು ದೀವೊಂಡೆ. ಫಸ್ಟ್ಗೆ ನಮ್ಮ ಅರಿನ ಒಂದೆಂತುಲೆ ಗಟ್ಟಿ ಕಡೆಯೋಡು ಮಸ್ತ್ ಸಣ್ಣ ಬೊಡ್ಚಿ ಈತ ಸಣ್ಣಂಡ ಯಾವುಂಡು. ಅರಿನ್ಲ ಬೇತೆ ಬೊಕ ಉರ್ದುನ್ಲ ಬೇತೆ ಬೇತೆ ಕಡೆನಾತು ಎಡ್ಡೆ. ಉರ್ದುನು ನಮ್ಮ ಸಣ್ಣ ಕಡೆಯೋಡು ಆಪುಂಡು. ಅರಿ ಒಂತೆ ತರಿ ತರಿಯಾದ ಇಪ್ಪುಡು ಮಸ್ತ್ ನೈಸ್ ಬೊಡ್ಚಿ ಈತ ಅರಿನ್ ಪೂರ ಏನು ಕಡೆದು ಬತ್ತತ್ತೆ. ಅಂಚನೆ ಉರ್ದುನ್ಲ ಒಂತೊಂತೆನೆ ನೀರು ಪಾಡ್ದಂತೆ ಗಟ್ಟಿ ಕಡೆಯೋಡು. ನಿಕ್ಲೆ ಎನ್ನ ವಿಡಿಯೋ ಇಷ್ಟ ಆವೊಂದುಂಡುಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ಇತ್ತುಲಿ ಉರ್ದು ನಿಂಚ ಗಟ್ಟಿಯಾದ ಸಣ್ಣ ಕಡೆಯೋಡು. ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿ ಚಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮರಪೊಡ್ಚಿ. ಇತ್ತೆ ಒಂತೆ ಉರ್ದುಂಡು ಐಕ್ಯಾನ ಒಂಜಿ ಕಪ್ ತುಲೆ ತಾರೈ ಪೆರೆದೀತಿನ ತಾರೈ ಒಂದು ಅಡಿತ ಕಾವು ಬುರ್ಚಿ ಬೊಲ್ದು ಮಾತ್ರ ಪೆರೆದೀತಿನ ತಾರೈನ ಪಾಡ್ದು ಒಂದೆಲ್ಲ ಸಣ್ಣ ಕಡೆದು ಐಕ್ ಕೂಟುಗ. ಮರುದಿನ ಏತ್ ಶೋಕಾದ ಉರ್ಗುದು ಬರ್ಪಣೊಂದು ನಿಕ್ಲು ತುಲೆ. ಅವಿಡ್ ಬೊಕ ಒಂಜಿ ಚಮಚ ಸಕ್ಕರೆ ಬಾಡಿಯ ಉಪ್ಪುಲ ಮುಲ್ಪನೆ ಯಾನ್ ಪಾಡ್ದು ಒಂದೇನು ಶೋಕು ಬೆರದು ಗಟ್ಟಿ ಮುಚ್ಚಳ ಮುಚ್ಚಿದ ದೀಪೆ. ಯಾನೊಂದು ಬೈಯಾಗ ಕಡೆ ಕಡೆದು ಮಲ್ತೊಂದುಲ್ಲೆ. ಎನ್ಮ ಗಂಟೆಗೆ ಅಂಚ ಕಡೆಂಡ ಬೊಲ್ಪುಗು ಬೇಗ ಮೂಡೆಲ ಬೇಯ್ಪದೆ. ಅಂಚದು ಮಸ್ತ್ ಶೋಕುಲ ಬೈದಂಡು ಎಡ್ಡೆ ಉರ್ಗುದ್ಲ ಬೈದಂಡು ಒಂದೇನು ಮುಚ್ಚಿದ್ದೀಕ. ಇತ್ತೆ ತುಲೆ ಇಂಚಿ ಮೂಡೆದ ಒಲಿ ಒಂದು ಎಂಕ ಬರಿತ ಮುಲ್ಪ ಕೊರ್ನಿ. ಈ ಮೂಡೆದ ಒಲಿ ಮಲ್ಪರೆ ಪಾಪಾಗಲಿ ಎತ್ತು ಬಂಗ ಉಂಡು. ಯಾನ ತೂತೆ ಪಾಪಾರು ಆ ಒಲಿನ ಪೂರ ಪತ್ತೊಂದು ಬರ್ರೆ ಪೋಪುನ ತೋಟದ ಬರಿಟ್ ಅವೇನು ಬೊಕ್ಕ ಚೂರು ಬಾಡದು ಐತ ಮುಳ್ಳು ದೆತ್ತದು ಅವೇನು ಒಲಿ ಮೂಡದ ಒಲಿ ಕಟ್ಟುನ ಮಸ್ತ್ ಬಂಗ ಉಂಡು. ಅಂಚ ಆರು ಎಂಕೊಂತೆ ಕೊರ್ದಿತ್ತೇರು ಐತ ನಿನ್ನೆ ಮೂಡೆ ಮಲ್ತೊಂದುಲ್ಲೆ ಮುಲ್ಪ. ಇತ್ತೆ ಈ ಮೂಡದೊಲಿನ ಚೂರು ಯಾನ ದೆಕ್ಕದ ಪೂರ ದೀಯ ದಪ್ಪನ ಚೂರು ಐಟ್ ಬೂಸ್ಟ್ ಬತ್ತಿತ್ತು ನಂಚ ಅವೇನು ಪೂರ ತೊಂದರೆದರಟ್ಟು ಸೆಟ್ ಮಲ್ತದೀಯ. ಎಂಚಿಡ್ತುಲೆ ಬಂದಲ ಶೋಕು ಉರ್ಗುದು ಬೈದಂಡು. ಮೂಲು ತೂವೊಂದಿಪ್ಪರತುಲೆ ಏತ್ ಶೋಕಾದ ಉರ್ಗುದು ಬೈದಂಡು. ಇತ್ತೆ ನಮ್ಮ ಮೂಡೆನು ಸುರುಕ್ಕೆ ಯಾನ್ ಮೂಲು ಮೂಡೆನು ಸೆಟ್ ಮಲ್ತದು ತೊಂದರೆದರಟ್ಟು ಬೆಚ್ಚವರೆ ದೀತೆ. ಅಂಚ ಒಲಿ ಚೂರು ಬೆಚ್ಚವರೆ ದೀಂಡ ಮೂಡೆಡು ಒಂಜಿ ವೇಳೆ ಚೂರು ಒಂದು ಕ್ರ್ಯಾಕ್ ಇತ್ತನಲ್ಲ ಸೈಡ್ ಮಿನಿ ಅವು ಬಂದ ಅರಿದು ಪೋಪುಜಿ. ಇತ್ತೆ ನಮ್ಮ ಈ ಹಿಟ್ಟನ್ನು ಐಕ ಮೈಪುಗ. ಒಲಿ ಚೂರು ಬೆಚ್ಚಾದೆ ಉಂಡು ಅಂಚದು ನೀರು ಬೆಚ್ಚ ಇತ್ತಂಡ ಅಡಿಟ್ಟು ಒಂದು ಅರಿದು ಪೋಪುಜಿ ಬಂದು. ಈ ಹಿಟ್ಟನ್ನು ನಿಗುಲು ಮುಕ್ಕಾಲು ಮುಕ್ಕಾಲು ಮೈಪೊಡತ್ತೆ ಫುಲ್ ಮೈಪೊಚ್ಚಿ ದೇಪಂಡ ಅವು ಶೋಕು ಉರ್ಗುದು ಫುಲ್ ಆಪುಂಡು. ಅಂಚದ ನಮ್ಮ ಮುಕ್ಕಾಲು ಮಾತ್ರ ಮೈಪೊಡು. ಇಂಚತುಲೆ ಪೂರ ಮೂಡೆದ ಒಲಿಕೆ ಅನ್ಮೂಲು ಮೈತೊಂದುಲ್ಲೆ. ಮಸ್ತ್ ಶೋಕು ಆಪುಂಡು. ಮೂಡೆದ ಒಂಜಿ ಒಲಿತ ಕಮ್ಮೆನೇ ಪೊರ್ಲು ನಮ್ಮ ತುಳುನಾಡ್ದಾಗಲಿ ಅಂತೂ ಮಸ್ತ್ ಇಷ್ಟ ಆಪುಂಡು. ಮೂಡೆದೊಟ್ಟು ಕೋರಿದ ಗಸಿಲ ಎಡ್ಡೆ ಆಪುಂಡು. ಅಂಚನೆ ತಾರೆದ ಪೇರ್ಲ ಮಸ್ತ್ ಶೋಕು ಆಪುಂಡು. ನಿಗಲೆ ಓವು ಇಷ್ಟ ಪಂದು ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ಇತ್ತೆ ಪೂರ ಮೈತದಾಂಡು ಒಂದೇನು ನಮ್ಮ ಮುಚ್ಚಲ ಮುಚ್ಚಿದು 35-40 ನಿಮಿಷ ಬೇಯರೆಗೆ ದೀವೋಡು. ಇಂಚಲೆ ಮುಚ್ಚಲ ಮುಚ್ಚಿದ 35-40 ನಿಮಿಷ ಬೇಯರೆ ಬುಡ್ಕ. ಇತ್ತು ತುಲೆ ಒಂದೊಂಜಿ 40 ನಿಮಿಷ ಅಂಡ್ ಏತ್ ಶೋಕು ತುಲೆ ಲಾಯಕಾದ ಬೈದಂಡು ಫುಲ್ ಆತ ನಮ್ಮ ಮುಕ್ಕಾಲು ಮೈದ ಆಂಡಲ ಫುಲ್ ಆತ ಅವಿರ್ಲ ಚೂರು ಮಿತ್ತಿಗೆ ಬೈದಂಡು ಒಲೆ ಇರ್ದಲ. ಗ್ಯಾಸ್ ಬಂದ್ ಮಲ್ತೆ ಒಂದು ಪೂರ್ತಿ ಅದು ಅರತಿ ಬೊಕ್ಕ ನಮ್ಮ ಒಂದೇನ ಆಯ್ತಾ ಒಲಿ ಪೂರ ದೆಪ್ಪೊಡು ತುಲೆ. ಸಾಫ್ಟ್ ಅದು ಮಸ್ತ್ ಶೋಕು ಅದು ಬೈದಂಡು. ತೂನಗನೆ ಗೊತ್ತಾಪುಂಡು ಏತ್ ಶೋಕು ಆ ಒಲೆ ಇರ್ದಲ ಪಿದೈ ಬೈದಂಡು ನಮ್ಮ ಮುಕ್ಕಾಲು ಮೈದಂಡಲ ಹಿಟ್ಟು. ಇತ್ತೆ ಒಂದು ಚಪ್ಪೆ ಹಾಕಿನ ನಮ್ಮ ನೆತ್ತ ಸಿಂಕರ್ ಐಕ ಸೈಡ್ ಸಿಂಕರ್ ಕೊತ್ತು ದಿಪ್ಪೇರು ಅವೇನು ಪೂರ ದೆತ್ತದು ಒಲಿನ ದೆಪ್ಪೊಡು. ಆತ್ನೆಟ ಅವು ಚಪ್ಪೆ ನೆಟ ನಮ್ಮ ಪೇರುಗೆ ರೆಡಿ ಮಲ್ಪುಗ. ಐಕ್ ಒಂತೆ ಬೆಲ್ಲ ತಾರೈ ಬೊಕ ಒಂಜಿ ರಡ್ಡ್ ತುಂಡು ಏಲಕ್ಕಿ ಪಾಡೊಂದೆ. ಒಂದೇನು ಮಾತ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ. ಐಕ್ ಚಿಟಿಕೆ ದಾತ ಜಾಸ್ತಿ ಬೊಡ್ಚಿ ಚಿಟಿಕೆ ದಾತ ಉಪ್ಪು ಪಾಡ್ದು ಚೂರು ನೀರು ಪಾಡ್ದು ಒಂದೇನು ಕಡೆಯೋಡು. ದಪ್ಪ ಪೇರು ದೆಪ್ಪೊಡು. ನಮ್ಮ ತಾರೆದ ಪೇರು ಮಲ್ಪುನ ನೀರು ಪೇರು ದೆತ್ತನ ಆತ ರುಚಿ ಆಪುಜಿ. ಅಂಚ ನೆತ್ತ ದಪ್ಪ ಪೇರುಡೆ ನಮಕ್ ಈ ಮೂಡೆ ತಿಂದರೆ ಮಸ್ತ್ ಶೋಕ್ ಆಪುಂಡು. ಖಂಡಿತ ನಿಗ್ಲೋರ ಇಂಚ ಟ್ರೈ ಮಲ್ಪು ನಿಗ್ಲಿ ಖಂಡಿತ ಇಷ್ಟ ಆಪುಂಡು. ಇತ್ತೆತ್ತುಲೆ ಪೇರುಲ ರೆಡಿ ಆಂಡ್ ಆ ಏಲಕ್ಕಿ ದೆಡ್ಡೆ ಕಮ್ಮೆನೆಲ್ಲ ಬರೋದುಂಡು. ಬೋಡನ ನಿಕುಲು ನೆಕ್ ಪರಂದೆಲ್ಲ ಮೂರ್ದು ಪಾಡೊನೊಲಿ ಈ ಪೇರುಗ್. ಇತ್ತೆ ನಮ್ಮ ಮೂಡೆನ ಐತ ಒಲಿಟ್ಟು ದೆತ್ತದು ಮೂರ್ದು ಈ ಪೇರುದೊಟ್ಟು ತಿನ್ಪುನನೆ ಒಂಜಿ ಮಜಾ. ನೆಕ್ ಕೋರಿದ ಗಸಿ ಮಟನ್ ದ ಗಸಿ ಪೂರ ಮಸ್ತ್ ಶೋಕ್ ಆಪುಂಡು. ಇಂಚ ತುಲೆ ನೆತ್ತ ಸೀಂಕರನ ಪೂರ ನಮ ದೆತ್ತದು ಬೊಕ್ಕ ಒಲಿನ ಬುಡ್ಪಂಡ ಆಂಡ್ ನೆಟ್ ಚೂರು ಒಲಿಟ್ ಪತ್ತುಂಡು ಜಾಸ್ತಿ ಅತ್ತು ಚೂರು ಅವು ಪೂರ್ತಿ ಅದು ಚಪ್ಪೆ ಹಾಕಿನ ದೆತ್ತಂಡ ಜಾಸ್ತಿ ಒಲಿಕ್ ಅಂಟುಜಿ. ಒಂದೊಂದು ಚೂರು ಬೆಚ್ಚ ಉಂಡು ಅಂಚ ಈತ ತುಲೆ ಒಂದೇನು ಮೂರ್ನಗನೆ ನಿಗಲಿ ಗೊತ್ತಾವು ತುಲೆ ಏತ್ ಮೆದು ಅದು ಬೊಯ್ದಂಡು ಪಂದು ಮಸ್ತ್ ತುಲೆ ಸಾಫ್ಟ್ ಆದ್ ಬೊಯ್ದಂಡು. ಯಾನ್ ಫೋರ್ಕ್ ನೈಫ್ ಕಟ್ ಮಲ್ತೊಂದುಲ್ಲೆ ಆಂಡಲ ಏತ್ ಸಾಫ್ಟ್ ಆದ್ ಬೊಯ್ದಂಡು ತುಲೆ. ಒಂದು ಮೂಡೆ ತುಲೆ ಇಂಚ ಮೂರ್ದು ರೆಡಿ ಮಲ್ತದ ದೇದ ಐತ ಮೇಲುಗು ತಾರೆದ ಪೇರು ಪಾಂಡ ಅವು ಒಂಜಿ ರುಚಿ ರುಚಿ ಆಪುಂಡು. ಖಂಡಿತ ನಿಕ್ಲು ಇಂಚವರ ಟ್ರೈ ಮಲ್ಪಲೆ ಮೂಡೆನ ಬೊಕ ಇಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ತಾರೆದ ಪೇರ್ಲ ರೆಡಿ ಉಂಡು ತುಲೆ. ಅವೆಡ್ ಬೊಕ್ಕ ಮೇಲುಗು ಆ ಮೂಡದ ಮೇಲುಗು ಮೈತ ಒಂತೆ ಜಾಸ್ತಿ ಮೈಪೊಡು ಚೂರು ಮೈತಂಡ ಅವು ಶೋಕು ಬೊದುಲೊಡು ಮೂಡೆ ಅವು ಒಯ್ತೊಂಬುಂಡು ನಾನು ಒಂತೆ ಪೊರ್ತಾನ ದಾಯೆ ಅವು ಆತ್ ಸಾಫ್ಟ್ ಆದ್ ಪೋಯ್ತುಂಡು. ಬೊಕ ನಮ್ಮ ಅರಿನ್ಲ ಮಸ್ತ್ ಸಣ್ಣ ಕಡೆದ ಜಂಚದ ಅವು ಶೋಕು ತಾರೆದ ಪೇರು ಒಯ್ತೊನ್ನಗ ಮಸ್ತ್ ಖುಷಿ ಆಪುಂಡು ತಿನಿಯರೆಗ್. ನಿಕ್ಲೆಗ್ಲ ಇಷ್ಟ ಆಂಡಂದು ಎನ್ನುವೆ. ಅಂಚನೆ ಆಯ್ನಾತ್ ಜನಕ್ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲ ಜೊತೆ ಶೇರ್ ಮಲ್ತದು ನಮ್ಮ ಚಾನೆಲ್ಗ್ ಸಪೋರ್ಟ್ ಮಲ್ಪಲೆ. ನನ್ನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. ಸೊಲ್ಮೆಲು.